ರಡ್ಜನಲ್ಲ ಸ್ವಾಮೀಜಿ ಅಂತಂದು ಮುಲ್ಪ ಒಂದಿನ ಪುರ ಗೋಪುರ ಪುರ ತಗೊಂಡು ಈಗೆಲ್ಲ ಸಬ್ಸ್ಕ್ರೈಬರ್ ಒಲ್ಪ ಇಲ್ಲಿರ್ನ ಇತ್ತೆ ಒರ್ತಿದ್ದೆ ಆಯ್ತಾ ಬಾಲ ಬಸದಿದ್ದೆ ಒಯ್ಪರೈತೆ ಪೋಪಿನಿ ಫುಲ್ ವಾಕಿಂಗ್ ಇನಿ ಒಂಜಿ ಮಾಮ ಒಂಜಿ ಚಿದ್ದ ಡ್ರೆಸ್ ಪಾಡು ಫೋಟೋ ಎಪ್ಪೋಡು Hello guys, welcome back to a new vlog. So ಮರಳಿ ಪಾಡಿದ ವಿಡಿಯೋ ಮಸ್ತ್ ಚೆನ್ನಾಗಿ ಕನ್ಫ್ಯೂಷನ್ ಆಗ್ತದೆ. ಯಾನು ಊರು ಬೈದೆ ಬಂದು ಯಾನು ಊರು ಬೈಜಿ ಅವು ಯಾನು ಇಡೇ ಬರೋಡು ದುಮ್ಮನಿದ್ದ ವೀಡಿಯೋ ಪನ ಯಾನು ಇಡೇ ಬರ್ಪಿನ ದುಂಬದು ಇಂಕೊಂಚ ಪಾರ್ಟಿ ಇತ್ತು ಅಭಿನ ಲೆಕ್ಕೋಡು. ಸೊ ನಾನು ಆಲ್ರೆಡಿ ಮೆನ್ಷನ್ ಮಾಡಿದೆ ವೀಡಿಯೋಡು ಬಟ್ ಕೆಲವು ಜನ ಕನ್ಫ್ಯೂಷನ್ ಆಗ್ತಾರೆ ಅವೇನು ತೂತು ಜಾರ ಅಂದ ಕರೆಕ್ಟ್ ವೀಡಿಯೋ ಇಡೇ ಮೆನ್ಷನ್ ಮಾಡಿದೆ ಅವು ಇತ್ತದ ವೀಡಿಯೋ ಇತ್ತು ಅಂದೆ. ಸೊ ಮಸ್ತ್ ಚೆನ್ನಾಗಿ ಕನ್ಫ್ಯೂಷನ್ ಇತ್ತು ಅವೇ ಒಂಜಿ ಕ್ಲಿಯರ್ ಮಲ್ಪರೆ ಪನ್ಯಾನೆ ಬಕ್ಕ ಅದ ಅನ್ಪಿ ಮುಲ್ತವೆ ಹಿಂಗೆ ವೀಡಿಯೋ ಮಲ್ಪರೆ ಕರೆಕ್ಟ್ ಟೈಮ್ಲ ದಿಕ್ಕುಜಿ ಪಿದೆ ಪೋರಲ್ಲ ಎಂಕಲದೆಲ್ಲ ಜಾಸ್ತಿ ಸಿಕ್ಕುಜಿ ತೂಕ ಸಿಕಂಡ ಮಲ್ಪೋಲಿ ಆ್ಯಂಡ್ ಮೂಲಂತ ಪಿದಾಯ್ಡು ವೀಡಿಯೋ ಮಲ್ಪೊಲಿ ನಂಚೂರು ಪ್ರಾಬ್ಲಮೇ ಮುಲ್ತ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಅಂತ ಸ್ಟ್ರಿಕ್ಟ್ ಉಂಡು ಅಂಚ. ಸೊ ಇದ್ರ ಬಗ್ಗೆ ಗೊತ್ತಿತ್ತನಾಗಲ್ಲಿ ಗೊತ್ತುಪ್ಪು ಅಂತ ಸ್ಟ್ರಿಕ್ಟ್ ಉಂಡು ಬಗ್ಗೆ ಇತ್ತವಲ್ಲ ರಂಜಾನ್ನ ಟೈಮ್ ಪನ್ನಾಗಲ್ಲ ಪಾಸ್ ಬರೋಪ್ಪುಂಡು. ಸೊ ವೀಡಿಯೋ ಪೂರ ಮಲ್ಪನಂತೆ ಬಂಗನೆ ಅಪೂರ್ವ ನಗುಲು ಮಾಡಿ ಕುಂಜಾರಗಿರಿ ಟೆಂಪಲ್ ಹೋಗಿತ್ತೇವೆ. ಸೊ ಐತ ಕ್ಲಿಪ್ಸ್ ಕಡಬಿಡ್ದವಳು ಅವೇನಂತ ಆ್ಯಡ್ ಮಲ್ಪೇನಿಟ್ಟೆ ಅವೇನು ತೂಲಿ ನೀ ಕುಲಿತೆ ಜೋಕ್ಲಿಂತ ಊಪರ್ ಇಜ್ಜ ಅಬಿ ಮಗುವನ್ನು ನೋಡು ಇದಕ್ಕೆ ಬಕ್ಕದಾಗ್ಲಿ ಪ್ರಾವ್ನಿ ಅನ್ ಬಾಬು ಗೊತ್ತೀನಿ ಬಾಬು ಓದವಳು ಬಾಬುಡ ಬಾತಿಲ್ಲೆ ಬೋಲಿ ಸೆಕೆಂಡ್ ಕೊಲ್ಲೆ ಬಾಬುಗೆ ಬೋಲಿ ಆರು ಖಾಲಿ ಒಂದು ಮಂಗಂತ ಒಂದು ರಡ್ಜನಲ್ಲ ಸ್ವಾಮೀಜಿ ಅಂತಂದು ಮುಲ್ಪ ಒಂದಿನ ಪುರ ಗೋಪುರ ಪುರ ತಗೊಂಡು ಜೋಲುಪ್ಪುನಪ್ಪ ಸ್ವಾಮೀಜಿ ಜೋಲುಪ್ಪುನು ಓ ಅವಳುಪ್ಪುಂಡು ಇಡಲಿ ಅಡೆ ಪೋಯಿನ ಮಂಚಿ ಪೋಯಿ ಮಾಮನಗುಳು ಪೋಯಿನಂಚಿ ಪೋಯಿ ಬಲೆ ಬಲೆ ಸ್ವಾಮೀಜಿ ಜೊಂಡು ಬಲೆ ಆಯು ಬಲೆ ಪೋಯ್ ಓ ಅಲ್ಲಿ ಪಾರಿವಾಳುಂಡಾ ಕಾ ಬಲೆ ಬಲೆ ಅಪ್ಪ ಬಲೆ ಬಲೆ ಇಜ್ಜೀರ್ ಫನ್ಲಿಗೆ ಆಲ್ಕಿನ್ನೆ ಆಲ್ವಲ್ಲ ಹಾಯ್ ಬನ್ನಿ ದೀಪಗ ಇಂಕೆಲ್ಲ ಸಬ್ಸ್ಕ್ರೈಬರ್ ಒಲ್ಪ ಇಲ್ಲಿರ್ನ ಆಲ್ತಿರ್ ಬರ್ತೀನಿ ಅಂದು ಎಂಗುಲ್ ದೇವಸ್ಥಾನ ಇಡೇ ಒಯ್ದಿನತ್ತೆ ಕಾಲಿಂಚ ತಿರ್ಗಾರ ಅಂದ್ ಬರ್ತೀನಿ ಮೊಗುಲು ಪಕ್ಕ ಅವೇನು ಪತ್ತರೆ ಪೋಂದುಲ್ಲಿರ ಅವು ಗುರ್ರ ಬಂಡ ಮೊಗುಲು ಇಜ್ಜರಿತ್ತೆ ಪುಚ್ಚ ಅಂದೆಂದೆರ ಅಂದ್ ಮೊಗುಲು ಇತ್ತೆ ಒರ್ತಿದ್ದೆ ಆಯ್ತಾ ಬಾಲ ಬಸದಿದ್ದೆ ಒಯ್ಪರೈತೆ ಪೋಪಿನಿ ಪೋಂಡು ದಾದೇವು ಮಂಗಂತದ್ದು ಫುಲ್ಲು ಖುಷಿ ಮಂಕಿ ನಾಯಿ ಪತ್ತರಿತ್ತವು ನಾಯಿ ಬುಚ್ಚತ್ತವು ಕೆಂಪೆ ನಮ್ಮ ಮಾಮ ಲೈಟೆ ಬಾರಿ ಟುಪ್ಪದಲ್ಲ दादे पो एस्थेटिक बोलते हैं एस्थेटिक तिगदे एस्थेटिक आता है जोई अपोपुंडे
ಲೇಪ್ಲೆ ಬಾ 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 ಬನ್ನಿ ತಿದ್ದೊಲ್ಲಿ ಏ ದೀಪಕ್ ನೀನ್ ಹಾಗೆ ನಿಲ್ಬೇಡ ನೀನ್ ನನ್ನ ನೋಡಿ ಹಾಗೆ ನಿಲ್ತಾರೆ ಈಗ ಫುಲ್ ವಾಕಿಂಗ್ ಇನಿ ಒಂಜಿ ಮಾಮ ಒಂಜಿ ತಿದ್ದ ಪೊಲಿ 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 ಸಾಕಾಡ ಅಂದ್ಯ ಅವ ಈ ಪಂಡ ತವರ ಬಾರಿ ಖುಷಿ ಆಗುಂಡಲ್ಲಿಗಿತ್ತೆ ಪುಚ್ಚೆ ಉಂಡಪ್ಪ ಪುಚ್ಚೆ ಬಾಬು ಕುಲ್ಲು ಕುಲ್ಲು ಗುಲ್ಲೆ ಗುಲ್ಲೆ ಕೂಚಿಲೆ ಪತ್ತಲೆ ಈರ್ ಬುಡ್ಲೆ ಅವೇ ಮೆಲ್ಲ ಮೆಲ್ಲ ಇಬ್ಬ ನೀನೆ ನೀರುಂಡಾಯ್ತು ಸರಿ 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 ಓಚಿಲಾಡಿ ನೀರು ಏ ನುಗ್ಗೊಬ್ಬಲೆ ಏ ಹಿರೋ ಕಾರ್ ಕಾರ್ ಮೆಲ್ಲ ಅವ ಅಗುಲೆ ನುಗ್ಗೊ ನುಗ್ಗೊಂಪೋಡು ಕಾರ್ ಇಡು ಅದೇ ಅಂದು ಬಾಬು ಒಂದು ಏರ್ನಪ್ಪ ಒಂದು ಏರ್ನ ಇಬ್ಬು ಇಬ್ಬು ఆయగుందిన పొండుల మొగల డ్రెస్ పాడు ఫోటో చెప్పుడు దేవరామా బాడు కనిపెత్తాగ్ అంద అందు ಅಣ್ಣೆ ಬರಲಿ ಅವ್ವ ನಮ್ಮ ಅಣ್ಣೆ ಆಯ್ತು Have you any wool? Yasha, yasha, do. Yeah, yeah. Hug mal play, hug mal play, hug mal play. No play. Gaadi edur ruko play. Ha ha. Baka niku kullarala kullod nikku. Ikkatlaralli. Andu baga. Daddy. Daddy. Help play. Help play. Wow. Have you any wool? Yasha, yasha, 3 bags full. Statue. Statue.